ಅತ್ತು ಯಾನು ಮಲ್ಲ ಸಂಗತಿಯಿಂದ ಈಶ್ವರ ದೇವರನ್ನು ಪೀಡಿಸಲ್ಪ ಈಶ್ವರ ದೇವರನ್ನು ಕಾಡಿಸನಲ್ಪ ಯಾನು ದೇವರನ್ನ ಮಿತ್ತು ಗೋಪುರ ಯೋಚನೆ ಮತ್ತೊಂದು ತಾನ ತಾನನೇ ಅವಳು ಕೊರ್ಪೆಯನ್ನು ಅವಕಾಶ ಪಾತ್ರ ಕೊಡ್ತಾತನು ಎಲ್ಲ ನನಗೆ ಬರ್ಪಿ ಜನ ಹೊರ್ತು ಖಂಡಿತ ಬರ್ಪಿ ಆಂಡ ತಿಕ್ಕೆರೆ ಬಲ್ಲಿ ಯಾನು ಮೂಲೆ ಇಜ್ಜಾಂಡ ಆಯ ಏರಡು ಪತ್ವಿ ಎಲ್ಲದ ಪೊರ್ತುಗ ಏರಡು ಪತ್ತಿಜಾಂಡ ಪಾತ್ರ ಕತ್ತಲೆ ಕಾಯ್ಜ ಈ ಕಾರಣ ಏನನ್ನು ನಾಡು ನಾಡು ನಾಡುದು ನರಕ ಬರಡು ಇತ್ತನೇ ಕಾರ ಸರಿ ನನ್ನ ಬಂಗ ಬತ್ತು ಬಚ್ಚಿ ರಡ್ಡು ಕಾರ್ಲ ಸರಿ ಜನ ಒಳ ಮೂರು ಕೋಲ್ಟು ಮೂರು ಐಕ್ಯ ಬೋಡದು ಮುಲ್ಪಾಡುದು ಕೈಲಾಸಗಿರಿ ತಪ್ಪದು ದೂರದ ಗುಡ್ಡೆಗೆ ಪೊಪ್ಪೆ ಅಲ್ಪ ಬಿದಿರು ಬಿದಿರ ಗುಂಪುದ ನಡುಟು ಬಿದಿರದ ಒಟ್ಟೆದ ಒಂಜಿ ಕಿನ್ಯ ಬಿಜಿನ ರೂಪಡು ಪೋದು ಕುಲ್ಲುಡು ನಾಡ ಏನನ್ನು ನಾಡಿನ ಓಲ್ಲ ಸಾಧ್ಯ ನಾಡು ನಾಡದ ನರಕ ಬರೋಡು ತೂಕ ಎಂತ ಬರ್ಬೇಕು ಮಾತರ ಕೊಟ್ಟು ಪೋಯಿದೆ ಬರ್ಪೆ ಅಂದ್ರೆ ಬಂದ ಕೆಲವು ಆಪಿನಿ ಮಲಮಲ್ಲಕಲು ಮಾತ್ರ ಮಲಮಲ್ಲ ಪಾತ್ರ ಕೊಡ್ತು ಪಾತೆರಡು ನಾಡಿಗೆ ಕಾರ್ಯಗತ ಆಶ್ವಾಸನೆ ಮಾತ್ರ ಬಾಯ್ಡು ಮಾತ್ರ ಓದಿಕೆ ಅವು ಮಲ್ಪ ಎಂದು ಮಲ್ಪ ಆತ ಬರ್ಪೆ ಈತ ಬರ್ಪೆ ಬುಕ್ಕ ಸುದ್ದಿ ಲಪ್ಪು ನಿನ್ನ ಪರಿಸ್ಥಿತಿ ಅಡಿಗೆ ಇರ್ತದೆ ಇತ್ತ ಎಲ್ಲ ಬಗ್ಗೆ ಬಂದ್ಕೊಂಡಿರಿ ಲಕ್ಷ್ಮಿ ಬಗ್ಗೆ ಭಾಷೆ ಇರಲಿ ನಿನ್ನ ಪರಿಸ್ಥಿತಿ ಅಡಿಗೆ ಇರ್ತದೆ ಗೊತ್ತಾಯ್ತಿದ್ದ ಬಡ ಬರ್ತಾನ ಅಂದೆ ಹೌದು ಕೇಳೋಣ ಅಂದಂತೆ ಹೆಂಗಂಡೆ ಎಲ್ಲ ಬಲ ಎಲ್ಲ ಎಡ್ಡೆ ಬರ್ತೀವಿ ಬಲ ಯಾನ ಈ ಭತ್ತದ ಪತ್ತೋಡಿತ್ತು ಹೌದಿನ್ನ ಬೇರೆ ಇತ್ತೆ ಈತು ಬರ್ತು ಬಿಟ್ಟ ಕಾತಾರೆ ಈ ಕೊರ್ನ ಅವಧಿ ಕರೀದು ಕಾತು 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 ಕಾತಾಗ ಎಲ್ಲ ವಿಷಯ ಬಿಡಿ ಈ ಇಜ್ಜ ವಿಷಯ ಬಿಡ್ನದ್ದು ನೆನಪಿತ್ತು ಈ ಬೈಜ ಅಪಗಂಡ ಜನ ಕಾರ್ಯಕ್ರಮ ಮುಂದೂಡು ಈ ಬಣ್ಣ ಪಾತ್ರ ನಡತ್ತೆ ಈ ಬಣ್ಣ ಸ್ಪಷ್ಟ ಎನ್ನ ಮಿತ್ತಿ ಗಂಭೀರವಾದ ಆರೋಪ ಆರೋಪ ಅಂದ ಆರೋಪ ದಯಿಂದ ಎಲ್ಲ ಬತ್ತುವೆ ಅಂತ ಮನದ ಪತ್ತೊಡಿತದತ್ತ ಪತ್ತೀಜ ಯಾರು ತಿಕ್ಕದಿಜಿ ನಮ್ಮ ಮುಖ ಮುಖ ಆತಿಜ ಈ ಎರಡು ಪ್ರವೇಶ ಬಂತಿಜ ಅಪಗಂಡ ದಾನೆ ನಿನ್ನ ಪಾತ್ರ ಪೊಲ್ಲ ಓ ಪಶುಪತಿ ಪಶುಪತಿ ಲಾಲಿಪುದು ಪಶುಪತಿ ಲಾಲಿಪುದು ಈರನು ಪಶುಪತಿ ಪಡ್ಪಡೊಂಜಿ ಪುದರುಲೆ ಪೇರು ಕಾರಣ ಇತ್ತೆ ಒಂಜಿ ಪೊರ್ತುಗು ದುಷ್ಟ ರಕ್ಕಸರ್ನ ದಾಳಿ ಸ್ವರ್ಗಲೋಕಗಾಡಿಗೆ ದೇವತೆలు ಮಾತ್ರ ಸ್ವರ್ಗಲೋಕದ ಭಾರಿಯರು ಪಾರ್ನ ದೇವತೆలు ರೂಪಾಂತರಾದಿ ಕೈಕಂಜಿಲ್ಲ ರೂಪ ತಾಳಿರಿ ಗೋ ಸಂತತಿಯರಿ ಪಶುಕುಲಾಯಿರಿ ಆ ಪಶುಕುಲು ಬರ್ತದೆ ಈರಡಿ ಸೇರುಂಡೇರಿ ಅಂಚಾದ ಇರೆ ಐಕ ಧೈರ್ಯ ಕೊರಿಯರಕ್ಕಳಿಗೆ ಪಶುಪತಿ ರಕ್ಷಣೆ ಮಾಡ್ತದೆ ಆ ಕಾರಣವಿರಲಿ ಪಶುಪತಿ ಮಾಡ್ಬಿಡ್ತಾರೆ ಓ ಪಶುಪತಿ ಈ ಶನಿನ ಎಂಚಾಂಡಲ ವಂಚಿಸವಳಿನಿ ಎಂದೇರ ಪಣ್ಣ ಪಾತ್ರಗೂ ತಪ್ಪುನ ವ್ಯಕ್ತಿತ್ವನೇ ಎನ್ನತ್ತೆ ಈರಿಯನನ್ನು ತೆರೆಯೊಂದುಲ ದಾಯಿಚ ಪಾತ್ರರೊಂದುಲ್ಲ ಎಣ್ಣಿನಾಗ ಸ್ಪಷ್ಟಾಡಿ ಈರ್ನ ಬುದ್ಧಿಗಳ ಎನ್ನ ಪ್ರಭಾವ ಬೀರ್ದೇನೆ ಎನ್ನ ಕಣ್ಣು ತಪ್ಪದೆ ಈ ಪ್ರಪಂಚದ ಒಂದು ಜೀವಿ ಜೀವ ತಪ್ಪರ ಸಾಧ್ಯ ಉಂಡಬಲ್ಲೆ ಈರ್ನ ರಾಶಿ ಚಕ್ರಗೆ ಏನು ಬತ್ತೈಜಿಂದ ಹಣಪಾರ ಇಂಚ ಬತ್ತ ನಾನು ಇಜ್ಜಾಡತ್ತ ಈರ್ ಇಜ್ಜಾನಂದ ಹಣಪಣತ್ತಿ ಈರ್ ಇಜ್ಜಾನ ಕಾರಣಲ ಯಾನೆ ಸರಿ ಯೋಚನೆ ಮಾಡ್ರಿ ಏಪ ಬತ್ತದ ಈರ್ಡ ಅನುಮತಿ ಕೇಂದ್ರನ ಅಪ್ಪಗಣ ಈರನ ಪತ್ತದ ಆತನಿ ಪರಿಣಾಮದಾನ ಕೇಳಿ ಕೈಲಾಸ ಎತ್ತರವಾದ ಶಿಖರಡುತ್ತದೆ ಭಕ್ತರಿಗೆ ದರ್ಶನ ಭಾಗ್ಯ ಕೊರೋನಾನ ಇರಿ ಕಳುವೆರ್ಲೆಕ್ಕ ಮೆಲ್ಲ ಕೈಲಾಸದ ತೀರ್ಥ ಜತ್ತಾರೆ. ಅಳುವರ್ಲ ಕತ್ತು ಜತ್ತನ ಇನ್ನು ಸೇರ್ಸಾದಂತೂ ಪೊರ್ಲಾಪು ನಿಕ್ಕು ಪೊರ್ಲಾಪು ನಿಕ್ಕಿದ್ದ ಅಂತ ಇರಿ ಜತ್ತಿನಂದು ತೀರ್ಥ ಜತ್ತಾರೆ. ಬೆದ್ರ ಬುಂಡೆಲೆ ನಾಡಿಯಾರೆ ಒಂಜಿ ಬೆದುರ್ಗು ಓಂಟೆನು ತೂದು ಬಿಜಿಂದ ಆಕೃತಿನ ಪೋದು ಆ ಬೆದುರ್ದ ಓಂಟೆನು ಕುಲ್ಯಾರು. ಈ ಏತ್ ನಾಡ್ಯನ ದಾನ್ನ ಮರಳು ಬತ್ತಡು ಓಡೆ ಮತ್ತ ಪೋಯನ ದಾನ್ನ ತಾಯಿನಾಡುಲಿ ತಾಯಿನಾಡು ಅಂಗೈತಿಯರ ಕನ್ನಡಿ ಬೋಡೆ ಅವು ಎನ್ನ ಪ್ರಭಾವದಾದ್ರ ರಕ್ಷಣ ಇರು ಬಿಜಿನಾದ ಬೆದುರ್ದ ಓಂಟೆನು ಕುಲ್ಯಾರು. ಅವು ಶನಿ ಪ್ರಭಾವ. ಈಗಿನ ಈಶ್ವರ ದೇವರವರ ಬಿಜಿನ ಬೆದರ್ಲ ಮುಂಡೆ ಬರೋಣ ಅಂಚಲ ತುಂದನ ಕಂದನ ಪಾರಿಜಾತನ ಅವು ಅವಡಿತ್ತೀರಿ ಬೆದುರ್ದ ಒಂಟೆ ಬಂಡ ಅವ ಕಡ್ತು ಬಾರ್ದು ಪತ್ತ ಪತ್ತ ಇನ್ನೊಂದಿನ ತಲೆ ಕುಂಬಾದ ಹೋಗ್ಬಿಡ ಅಂಚಿನ ಬೆದುರ್ದ ಒಂಟೆಗೆ ಕೆಂಪುದೊಂಜಿ ಬಿಜಿನಾದ ಪೊಕ್ಕುದು ತೆಂಗುದು ಗುಳ್ಳೆರದ ಈಶ್ವರ ದೇವರೇ ಒಂದು ಎನ್ನ ಪ್ರಭಾವ ಶನಿ ಪ್ರಭಾವ. ಮೂಜಿ ಕಣ್ಣಿತ್ತದು ಮೂಜಿ ಕಣ್ಣು ಪ್ರಪಂಚದ ಪ್ರಳಯ ಬ್ರಹ್ಮಣ ಶಕ್ತಿ ದೇವರೇ ತೆಂಗುಣಕ್ಕೆ ಶನಿ ಪ್ರಭಾವ ಸ್ಪಷ್ಟ. ಸಹಬಾಷ್ ಬಳಿ ಬಳಿ ಶನಿ ಮಹಾರಾಯ ಚಾಕಚಕ್ಯತೆ ಬುದ್ಧಿವಂತಿಕೆನೇ ಆಗ್ತಾವ ಅಡಿ ಚಮತ್ಕೃತಿ ಇದು ಕೇವಲ ಬುದ್ಧಿವಂತರ ಪ್ರಪಂಚದ ಎತ್ತರ ಆಡ ವಾ ಪೊರ್ತುಡು ವೈಲಿ ಎಂಚ ಮಂತ್ರನ ಪರಿಣಾಮ ಹೆಚ್ಚಿನ ಯೋಚನೆ ಮಾಡ್ಕೊಳಕ್ಕೆ ಚಮತ್ಕಾರ ಐತ ಬಿರ್ಸಾಟಿದ ಒಂಜನೇ ವಿಭಾಗ ಈ ಸೇರ್ಪಡೆ ಆ ವಿಭಾಗನೇ ಗುರುತಿಸೋದ್ರೆ ಹಾಗೆ ಮನೆ ಹೋಗ್ತದ ಯಾನಕ್ಕೋದು ದೆಂಗದ ಪುರುಳನ್ನಾಡ ನಿನ್ನ ಪ್ರಭಾವ ಉಂಟು ಮಾಡ್ಕೊಳ್ಳೋ ನಿನ್ನ ಪಾತ್ರ ಗೊತ್ತಾನ ಅತತ್ತೆ ಈರು ದೇವರೇ ಎಂಡ ಈ ನಿವರ್ಚಿ ಮಾರ ಈಗ ಕಾರ್ಯಕ್ರಮ ನಿಯೋಜಿತ ಕಾರ್ಯಕ್ರಮ ಉಂಟು ఆయన ರದ್ದು ಮಲ್ಪರ ಆಪುಜಿ ಒಂದು ಅಂಚೆ ಉಂಡಾ ಅವಕ್ಕೆ ಕಾರಣ ಉಂಟು. ಕಾಲಾಂತ ಕಾಲ ನಿರ್ಣಯ ಪ್ರಚನ ಕಾಲಘಟ್ಟ ಎಂಡು ಪುನಗ ಈರಗೆ ಅವು ಒಡ್ಚ ಆಪುಜಿಂದಾಡ ಐದು ದಾಯ ಕೊರ್ರೆ ಆಯ್ತು ಎನ್ನುತ್ತೆ ಅಂದೆ ಯಾನರಾಗಿ ಯೋಚನೆ ಮನಸ್ಸು ಈತಿ ತೂಕ ಈ ಸಂಯಮ ತಾಳ್ಮೆ ಒರೆಡು ಏರ್ತುಪ್ಪುಂಡು I ಒಂಜಿ ಗಳಿಗೆ ತೂಡಪ್ಪ ನೆಲ ಮುಟ್ಟ ತಗ್ಗೊಲಿ ತಗ್ಗೊಲಿ ಒಕ್ಕ ಬಗ್ಗೆ ಬಿಡ ಐಕೆ ಬಡದೆ ಎಲ್ಲ ಬಲ್ಲ ಅನ್ಕೊಂಡ ಇಜ್ಜಿ ಈ ರೀತಿ ಅವರು ಸ್ವಲ್ಪ ಅಪಮಾನ ಅವಕಾಶ ಕೊಡ್ತೇನೆ ಅದಲ್ಲ ಅದು ಎಲ್ಲ ಬಲ ಹೊಂಡದೆ ಬರ್ರಾಣಗ ಈ ರೀತಿಯಾರು ಮುಟ್ಪ ಅವು ನಿನ್ನ ಪ್ರಭಾವವನ್ನು ಹೊಂದತ್ತಾಯಿ ಅವು ಬನ್ನಿಯಾನೆ ಐಕೆ ಮೆಚ್ಚೆಯ ದಾಯ ಗೊತ್ತಿಲ್ಲ ಈ ದೇವತಾ ವರ್ಗಗಳು ತಯಾರಾದ ಕೋಪಣ ಮಾತ ಎಡ್ಡ ಕೆಲಸಗೆ ಬೊಗ್ಗುದು ಎಚ್ಚರಿಕೆ ಪುಟ್ಟವನ ಬೇರೆ ನಿನ್ನ ನನದು ಮುಗ ಕೋಪಣ ಸಾಧಿ.